ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫಸ್ಟ್ ಆಫ್ ಆಲ್ ನೀವು ಓದಿನ ಅನ್ಪಂದು ಬಿಡ್ಪೇನೆ ಕಲೆಗೆ ಓದಿನ ಹೆಂಗೆ ದಿನಾನೇ ನೆನಪುಪ್ಪುಜಿ ಹೆಂಗೆ ದಿನಾನೇ ನೆನಪುಪ್ಪುಜಿ ಅಂಚೆನೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತು ಬಿಡ್ಪುನು ಓದಿನ ಬಾಲೇನಿ ಬುಧವಾರ ನಿನ್ನಾಡ್ದು ಶಾರ್ಪ್ಲೆ ಶಾಲೆಗೆ ಹೋದು ಬೈದ ಇಡೀ ದಿನ ನಿಂಗೆ ದಿನ ನೆನಪಿಜ್ಜಿ. ಓಕೆ ಇನ್ನು ಬುಧವಾರ ಬೈಯದ ಕಂತನ 7 ಗಂಟೆಗೆ ನಾನು 5 ನಿಮಿಷ ಉಂಡು ತರಕ್ಕೆ ನಿಂತೆ ದಿನ ನೆನಪಿದ್ದ ಯೂಸ್ ನೋ ಯೂಸ್ ಎಂಕುಲ್ ಪೂರ ಎಲ್ಲೇ ಒಪ್ಪುನಾಗ ಸ್ಕೂಲು ಕಾಲೇಜಿಗೆ ಪೋನಾಗ ಏರಾಂಡಲ್ಲಿ ನೀವು ಓದಿನ ಓ ಡೇಟ್ ಅನ್ಕೆನಾಗ ಒಂಜು ನಿಮಿಷ ಪಂಪೆ ಅಂತುಲೆ ನೆನಪಿಜಿ ಪಡ ಓಕೆ ಶಾಲೆಗೆ ದಾಯ ಪೋಂದಿಲ್ಲ ಕಾಲೇಜಿಗೆ ದಾಯ ಪೋಂದಿಲ್ಲ ವೇಸ್ಟ್ ಬಿಡು ಅನ್ಪನ ಓದಿತ್ತೀರಿ ಅಂಚೈತೆ ಸೇಮ್ ಡೈಲಾಗ್ ನಿಕ್ ರಿಪೀಟ್ ಮನ್ಪೆ. ಯಾಕೆ ನೀನು ಶಾಲೆಗೆ ಹೋಗ್ತಾ ಇರೋದು ವೇಸ್ಟ್ ನೀನು ಯಾಕಂದ್ರೆ ಓದಕ್ಕೆ ಡೇಟು ಮತ್ತೆ ದಿನ ಸಹ ನೆನ್ಪಿಟ್ಕೋಬೇಕು ಕಂದ ಮುಖವೇ ನೆನಪಿದ್ದಾಗ ಅನ್ಪೋಡು ಕಂದ ಒಂಜಿ ಓಕೆ ದಾಯ ನೆನಪ್ದಿಯೋಡು ಪಂಡ ಯಾನ್ ಪನ್ಪೆ ದಾಯ ಗೊತ್ತುಂಡ ಇನ್ನು दादी पनोडी मेरना यूट्यूब पनियर एक्सप्लेनिंग ಅವ ತೆಕ್ಕೊಂಡಿದ್ದ ವಿಡಿಯೋ ಪಂಡ ಇತ್ತೆ ನೆಕ್ಸ್ಟ್ ಡೇಟ್ ಬೈದೆ ಅದು ಕಾಂಡೆ ಗುರುವಾರ ಕಾಂಡೆ ಇತ್ತೆ ತಲೇಶನ್ ಸ್ಕೂಲು ಕಡಪದ ಆಂಡು ಏನ ಬ್ರೇಕ್ಫಾಸ್ಟ್ ಆಂಡು ಬ್ರೇಕ್ಫಾಸ್ಟ್ ಬಿತ್ತೀನಿ ಚಪಾತಿ ಬೊಕ್ಕ ಆಲೂಗೆಡ್ಡೆದ ಪಲ್ಯ ಬಾಜಿ ಎತ್ತು ಪಂಡ ಇಂಚ ಪೌಡರ್ ಪಾಡ್ದು ಮಾಡ್ತಿದ್ದೀನಿ ಅಂಚಿನ ಪಲ್ಯ ಅವು ಪೂರ ತಿಂದಾಂಡು ಏನಿಕಲೆಗೆ ವೀಡಿಯೋಡೇನ ವಾಯ್ಸ್ ಇಂಚ ಕೇಳೋದು ಪಲ್ಲೆಗೆ ತುಕ್ಕ ಸರಿ ಕೇಳೋದು ಪಂಡ ಇಂಕ ಶೀತ ಆತನು ನೋಸ್ ಪೂರ ಬ್ಲಾಕ್ ಆತನು ಮಸ್ತ್ ಬ್ಲಾಕ್ ಆತನು. ರಾತ್ರಿ ಇಡೀ ಬಾಯಿಲೇ ಬ್ರೀತ್ ಮಲ್ತೊಂದಿತ್ತೆ ಚೆಪ್ಪುನಾಗೆ ನಾತುಲ ಬಂದು ಒಂದು ಬ್ರೀತ್ ಮಲ್ಪರೆ ನಾವು ನಿಂತಿದ್ವಿ ರಾತ್ರಿ ಸರಿ ಏಪ ಸರಿ ಕೊಪ್ಪುನ ಜ್ವರ ಬತ್ತನು ಫೀವರ್ ಬತ್ತದು ಜಸ್ಟ್ 1 ಡೇ ಇತ್ತು ಮಾತ್ರ ಒಂಜಿ ಬೈಯದೊಳೆ ಸರಿ ಆದೆ ಫೀವರ್ ಪೋತನು ಡೋಲೋ ಮಾತ್ರೆ ಇದೆ ಎಫೆಕ್ಟ್ ಡೋಲೋ 650 ಮಾತ್ರೆ ಇದೆ ಎಫೆಕ್ಟ್ ಮಾತ್ರೆ ವರ್ಸ್ಟ್ ಇಡೀ ದಿನ ಮಾತ್ರೆದನೇ ಟೇಸ್ಟ್ ಬಾಯಿ ಕೈ ಫುಲ್ಲು ಮುರಾಣಿ ಇತ್ತೀನಿ ಫೀವರ್ ಪೋದಾಂಡು ಬಟ್ ಶೀತ ಅಂಚನೆ ಹೊರಿದುಂಡು ಲೆಟ್ಸಿ ಹಿಂದೆ ಪಪ್ಪೋಪುಡು ಓಕೆ ಅದೇ ಗೊತ್ತಿದೆ ಮುರಾಣಿದ ವೀಡಿಯೋಡು ಕೆಲವೊಂದು ವೀಡಿಯೋ ಕ್ಲಿಪ್ಪಿಂಗ್ ನಾನು ಅಟ್ಯಾಚ್ ಮನ್ಪರೆ ನೆನಪು ಇಜ್ಜಿ ಮರೆತು ಪೋತುಂಡು ಬೊಕ್ಕ ಒಂಚೂರು ಕನ್ಫ್ಯೂಷನ್ ಆತೀನಿ ಇಂಕ್ ಸೊ ಅವೇನಿತ್ತೆ ಅನ್ನೇ ತೋಟ ಅಟ್ಯಾಚ್ ಮಾಡ್ತೊಂದು ತೂಲೆ ದಾಯ್ಪುಂಡ ಯಾರು ಶೂಟ್ ಮತ್ತದಿಂದಾಯಿ ನಿಕ್ಕಲಿಗೆ ಪಾಡರೆ ಅನ್ನತ್ತೆ ಸೊ ಇತ್ತೆ ನಾನು ಅನ್ನೇ ತೋಟ ಅಟ್ಯಾಚ್ ಮಾಡ್ತೆ ನಿಂಗೆ ತೂಡು ಓಕೆ. ಆಂಡೆ ತನಿಷ್ ತಾದ ಮಂತೊಂದುಲ್ಲೆ ತೊಚ್ಪಾವೆ ಇನ್ನು ಸ್ಕೂಲ್ ಇಜ್ಜಿ ಸ್ಯಾಟರ್ಡೆ ಆವೆ ಸಿ ಹಿಮ್ ತನಿಷ್ ಬ್ರಷ್ ಯೋರ್ ಟೀತ್ ಬ್ರಷ್ ದಾದ ಬ್ರಷ್ಗಳ ಹಾಲಿಡೇನಾ ಇನ್ನಿ ಟಿವಿ ಆ್ಯಂಡ್ ಐ ಆ್ಯಂಡ್ ಆರಾಮ್ ಲೈಫ್. ಗುಡ್ ಮಾರ್ನಿಂಗ್.
ಗೊಂಜಿ ಸರ್ಪ್ರೈಸ್ ಉಂಡು ಸಾಸೇಜ್ ಫ್ರೀಸರ್ ಹಿಡ್ದು ಎತ್ತದಿದ್ದಿತ್ತೆ ಆಯ್ತು ತುಚ್ಪಾವೆ ತನೀಶ್ ಸರ್ಪ್ರೈಸ್ ಯಾರೇ ನೀ ಸಾಸೇಜ್ ಮನ್ಪೆ ಥ್ಯಾಂಕ್ ಯು ಜಮ್ಮಮ್ಮ ಬಾಯ್ ಇತ್ತೆ ಸರಿ ಆತುಂಡತ್ತ ಬಾಲೆ ನವ್ ಯುವರ್ ಆಲ್ ರೈಟ್ ಬೊಚ್ಚಾ ಬಟಾಟೆ ತಿಂತೀನಿ ಸಾಕಾಣ್ ಸಾಸೇಜ್ ಮನ್ಪೆ ಓಕೆ ಓಕೆ ದಾಲ ಖುಷಿನೇ ಇಜ್ಜಿಯಾ ಕಟ್ ಮನ್ಪುಚಿ ಯಾನ್ ಮನ್ಪೆ ಇತ್ತೆ ಫ್ರೀಸರ್ ಎತ್ತಿನ ಮಾತ್ರ ನಾನೆಲ್ಲ ಒಂಚೂರು ಐಸ್ ಪೂರು ಓಕೆ ಓಕೆ ಒಂದು ಪೂರ ಆ್ಯಕ್ಚುಲಿ ಸ್ಯಾಟರ್ಡೇದ ವೀಡಿಯೋ ಕ್ಲಿಪ್ಪಿಂಗ್ ಆವೆ ಎಂಕ್ ಈ ತೊಂಜಿ ಯಾನ್ ವೀಡಿಯೋ ಮಲ್ತದೆ ಅಂದರೆ ಹೆಂಗೆ ಗೊತ್ತೇ ಆಯ್ಜೆ ಹೆಂಗೆ ಒಂಚೂರು ಕನ್ಫ್ಯೂಷನ್ ಆಂಡು ಲಾಸ್ಟ್ ಟೈಮ್ ಎಡಿಟ್ ಮಲ್ಪುನಾಗ ಸ್ಯಾಟರ್ಡೇ ಯಾನ್ ವ್ಲಾಗೇ ಮಲ್ದಿಜಿ ಅಂತ ಎನ್ನೋದಿತ್ತೆ ಬಟ್ ಸ್ಯಾಟರ್ಡೇ ಎಲ್ಲ ಮಲ್ತದೆ ಯಾನು ಎನಿವೇಸ್ ನಿಕುಲ್ 2 year ಅತ್ತ ಹೆಂಗೆ ಅವೇ ಖುಷಿ ಓಕೆ ಒಂದಿತ್ತೆ ಇನಿ ಐ ಮೀನ್ ಥರ್ಸ್ಡೇ ಎಟ್ಟಿ ಫ್ರೀಸರ್ಡ್ ಇತ್ತು ಅವೆಂದೆತ್ತದು ಪಿದಾಯ್ದಿತ್ತೆ ಐಸ್ ಪೂರ ಪೋವಡ್ ಅಂದು ಇನಿ ಎಂಕಲ್ನ ಎಲ್ಲಡು ಎಟ್ಟಿದ ಸುಕ್ಕ ಉಂತಲೆ ಸಾಂಗ್ ಕೇಳೋಣ ಹಿಂಗೆ ಕಾಪಿರೈಟ್ ಆರೆ ಇಷ್ಟ ಇಜ್ಜಿ ಫೈನಲಿ ನಿಕುಲ್ 2 year ಅತ್ತ ಹೆಂಗೆ ಅವೇ ಖುಷಿ ಮಲ್ದು ದಿನ ವೀಡಿಯೋ ನಿಕುಲ್ ಯಾನ್ ಪಾಡ್ಜಿಂಡ ನಿಕುಲ್ ತೂಜಿಂಡ ಎಂಕಲ ಯಾನ್ ವೀಡಿಯೋ ಮಲ್ತಿದ್ದ ವೇಸ್ಟ್ ಅಂತ ಫೀಲ್ ಆಪುಡು ಸೊ ಫೈನಲಿ 2 year ಅತ್ತ ಯಾಗಂತೂ ಕಂಟಿನ್ಯೂಸ್ ಪಾತೇರ್ನು ದಬ್ಬು ಕಟ್ಟದ್ ಪಾತೇರ್ವೆ ಇತ್ತೆ ಇಂಕ್ ಅರೋಮ್ ಅಂತ ಒಂದಿಜ್ಜೆ ನಾವು ಕೊಂಚ ರಿಲ್ಯಾಕ್ಸ್ ಆರಾಮ್ ಅದು ಪಾತಿರ್ತಾ ದಮ್ ಕಟ್ಟದ್ ಪಾತೇರ್ವ ಐಕೆ ನಿಕ್ ಬ್ರೇಕ್ ಕೊಡ್ತೀನಿ ನಾನು ಒಂದು ಮೂಗ್ ಬಂದು ಆತಿನ ಲೆಕ್ಕ ಉಂಟು ಇಜಿನ ಉಂಡತ್ತೆ ನಾ ಪಾತೆರೆ ಬ್ರೇಕೇಜಿ ಏನ ಫುಲ್ ಸ್ಟಾಪ್ ಲೈಜಿ ಕೊಮ್ಮಲೈಜಿ ಬಟ್ ಅದು ಕಂಟಿನ್ಯೂಸ್ ಅದು ಪಾತೆರೆ ಬಟ್ ಪಾತೆರೆ ಅರ್ಥ ಆಪುಂಡು ಬೇತಾಗಲ್ಲ ಬಟ್ ಕಂಟಿನ್ಯೂಸ್ ಉಪ್ಪುಂಡು ನಾ ಪಾತೆರ ಸೊ ಅಂಚೆತ್ತೆ ಏನೋ ಮೂಕ್ ಏನೋ ನೆನೋ ಮಲ್ತೊಂದು ಚಿಕ್ಕ ಆ್ಯಕ್ಚುಲಿ ಇದು ಕಂಟಿನ್ಯೂಸ್ ಅದು ಪಾತಿರುಚಿ ಅಂತ ಸೊ ದಾಡಿ ಗೊತ್ತುನೆ ಕೋಡೆ ಹೇರ್ ವಾಶ್ ಆಗ್ಬೇಕ ಲಾಸ್ಟ್ ರಡ್ಡು ಹೇರ್ ವಾಶ್ ಉಂಡೆ ಏನ ಎಣ್ಣೆನೇ ಪೋತುಜಿ ತರೇತ ಸೇಮ್ ಎಣ್ಣೆ ಸೇಮ್ ಶ್ಯಾಂಪೂ ಸೇಮ್ ಪ್ರೊಸೀಜರ್ ಫಾಲೋ ಮಾಡ್ತದೆ ಬಟ್ ಎಣ್ಣೆದಾಯ ಪೋತು ಜನ ಗೊತ್ತುಜಿ ಬಟ್ ಈ ಸಲ ಫೈನಲಿ ಪೋಣಿ ನಾನು ಎಣ್ಣೆ ಶ್ಯಾಂಪೂ ಮಿನಿ ದಾದಂಡಲ ಜಾಸ್ತಿ ಎಣ್ಣೆ ಪೋಣಿನ ಲೆಕ್ಕ ಮಿನಿ ಮಲ್ತದಿರ ಏನು ಗೊತ್ತು ಕಂಪನಿ ಅಂಚ ಮಿನಿ ಮಲ್ತದಿರ ದಾ ಎಣ್ಣೆ ಪೋಣಿಜೆ ಅಂತ ಏನೊಂದಿತ್ತೆ ಸೊ ಫೈನಲಿ ಎಲೆ ಕೋಡೆ ಮಂತು ದಿನ ಹೇರ್ ವಾಶ್ಡು ಎಣ್ಣ ಕುಜಲ್ ದಿತ್ತಿನ ಪೂರ ಎಣ್ಣೆಲ್ಲ ಪೋತು ಯಾನಿಜದ ಶ್ಯಾಂಪೂನ ಚೇಂಜ್ ಮಲ್ಪುಗ ಅದು ಇನ್ನದಿತ್ತೆ ಅಂತೂ ಪೋಣು ಎಣ್ಣೆ ಸೊ ಫೈನಲಿ ಇನ್ನಿತ್ತು ಅಧ್ಯಾಯ ಶುರು ಮಾಡ್ಬೋದು ಮಧ್ಯಾಹ್ನದ ಅಧ್ಯಾಯ ದಿನಾಲ ಸೇಮ್ ಟು ಸೇಮ್ ಕೆಲಸ ರಿಪೀಟ್ ಆಗ್ತಾ ಇರ್ತದೆ ಅದೇ ಕೆಲಸ ದಿನ ಅವೇ ಮಾಡ್ಬೋದು ಮಾತೆಲ್ಲ ಅಂಚನೆ ಲೇಡೀಸ್ನ ಪೂರ ಇನ್ನಿತ್ತೆ ಕಾಡೆ ತುಳಿದು ಒಂಬುಂಡು ಅಂತೆ ಸ್ಟ್ರಾಂಗೇ ಉಂಡು ಎಡಮ ಮುಕ್ಕಾಲು 6 ಗಂಟೆ ಎಡಮ ಪಡ 8:40 ದಾದನ 6 ಗಂಟೆ ಇಕಲೆ ಕಿಚನ್ ಹಿಡ್ದು ನನಗೆ ಏತು ಗೊತ್ತಾಪುಣ ನಿಜ ಗೊತ್ತಿಜಿ ಬಟ್ ಪಿದಾಯ್ತು ಸ್ಟ್ರಾಂಗ್ ತೊಂಬುಂಡು ಗೊತ್ತಿರತ್ತೆ ನಿಕಲಿಗೆ ನಮ್ಮ ಊರ್ದೊಂಬು ಇದಾದರೆ ವರ್ಷದ ಅಂದಾಜಿಜ್ಜಿ ಆತು ವರ್ಷ ಅಂದಾಲ ಇಜ್ಜಿ ಲಾಸ್ಟ್ ಇಯರ್ ರಜೆ ಗಿಜೆ ಪೂರ ಇತ್ತು ನೀವು ವರ್ಷ ರಜೆ ಇತ್ತದಾಲ ಪ್ಲಾನ್ ಇಜ್ಜ ಅಂದು ತನಿಷಕ್ಕೆ ಪನಂದಿತ್ತೆ ರಜೆ ತಿಕ್ಕೊಂಡು ಡೋಂಟ್ ವರಿ ಬಲೆ ನಡುನಲ್ಲಿಟ್ಟು ಬರ್ಸಕ್ಕೆ ಒಂದು ಈ ವರ್ಷದ ಆಲ ಇಜ್ಜಿ ಇಲ್ಲ ಮಳೆ ಸಾಲ್ತಾ ಇಲ್ಲ ಅಲ್ಪ ಕೆಲವು ಕಡೆ ಬರೋನುಂಡು ಬರೋನುಂಡು ಇಜ್ಜಿ ಪನೊಂದಿಜ್ಜಿ ಬಟ್ ಲಾಸ್ಟ್ ಇಯರ್ದ ಲೆಕ್ಕ ಇಜ್ಜಿ ಆತದಲ್ಲ ಜೋರ್ದ ಬರ್ಸ ಇಜ್ಜಿ ಅದು ಹೆಂಗೆ ಫೀಲ್ ಆಪು ನಿಕಲಿಗೆ ಎಂಚ ಫೀಲ್ ಆಪುಂಡು ಪಲ್ಲೆ ಬುಕ್ಕ ಇದು ವಾಯ್ಸ್ ಇಂಚಕ್ಕೆ ಏನೊಂದು ಕರ್ಕಶ ಮಿನಿಕೆ ಏನೊಂದಿತ್ತು ಅಡ್ಜಸ್ಟ್ ಮಾಡ್ತಲ್ಲ ಏನು ಪಡ್ಡೆ ನನಗೆ ಕಲೆ ಗೊತ್ತಿಜ್ಜಿ ಓಕೆ ಎನ್ನ ಕೆಲಸ ನಾನು ಶುರು ಮಾಡ್ತೆ ಬುಕ್ಕ ಈ ವಿಡಿಯೋ ನೀಡಕ್ಕೆ ಏನು ಮಾಡ್ತೆ ಥ್ಯಾಂಕ್ ಯು ಇದ್ಲೇಟ ಬುಕ್ಕ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದಕ್ಕೆ ನಾವು ವಿಡಿಯೋ ಅಡ್ಜಸ್ಟ್ ಮಾಡ್ತಲ್ಲ ನಿಕಲೊಟ್ಟು ಪಾತೇರಿ ಐತೆ ಇಂಕ ಅವ್ರಿಗೆ ಖುಷಿ ಪಾತಿರೋದು ನಿಕಲೊಟ್ಟು ಇಟ್ಕೊಟ್ಟು ಬೊಕ್ಕ Q&A ರೌಂಡ್ಗೆ ಕಮ್ಯುನಿಟಿ ಪೋಸ್ಟ್ ಮಾಡ್ತದಿತ್ತೆ ನಾನು ಕ್ವಶನ್ಸ್ ಇತ್ತಿಜಿ ಮಿನಿ ಬೋರ್ಡ್ ಇತ್ತನ ಪಲ್ಲೆ ಮನ್ಫೇವೆ ಒಂಜೊಂಜಿ ಕಮೆಂಟನ್ನು ಪಿಕ್ ಮಾಡ್ತದೆ ಆ ಇಂಚ ಒಂಜೊಂಜಿ ವೀಡಿಯೋಡ್ ಆನ್ಸರ್ ಮಲ್ಪನೆ ಇತ್ತಲ್ಲ ಒಟ್ಟಿಗೆ ಹೊರನ ಆನ್ಸರ್ ಮಾಡ್ತಾನೆ ಖುಷಿ ಆಗ್ಬಿಡತ್ತೆ ಅದಕ್ಕೋಸ್ಕರ ಪೋಸ್ಟ್ ಮಾಡಿರ್ತೀನಿ ದಾದಾಂಡಲ ಕ್ವಶನ್ಸ್ ಇತ್ತನ ಪಲ್ಲೆ Q&A ರೌಂಡ್ ಮಲ್ಪೆ ಮಸ್ತ್ ಜನ ಪಂಡ ಖಾಲಿ ಮಲ್ಪು ಜಸ್ಟ್ 1 or 2 ಕ್ವಶನ್ಸ್ ಮಲ್ಪುಜಿ ಓಕೆನಾ ಆ್ಯಂಡ್ ಯುವರ್ ಆಲ್ಸೋ ಸ್ವೀಟ್ ನಿಕಲಿಗೆ ದಾಲ ಕ್ವಶನ್ಸ್ ಇಜ್ಜಿ ಬಿಕಾಸ್ ದಾಲ ಪನ್ಪೆತ್ತೆ ನಿಕಲಿಗೆ ಆಲ್ಮೋಸ್ಟ್ ಅಂಚಿನ ಕ್ಯೂರಿಯಾಸಿಟಿ ಕ್ವಶನ್ಸ್ ದಾಲ ಇಜ್ಜಿ ಅಂತ ಗೊತ್ತು ನಿಂಗೆ ಬಟ್ ಆಂಡಲ ದಾಲ ಇತ್ತು ಪಲ್ಲೆ ಲೆಟ್ ಮೀ ಆನ್ಸರ್ ಯು ಸೊ ದ್ಯಾಟ್ಸ್ ಆಲ್ ಪಿರತಿಕ್ಕು ಆಯ್ನಾತ ಬೇಗ ಒಕ್ಕಂಜೆ ಫಸ್ಟ್ ಆಯ್ನ ವೀಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪ್ಲೀಸ್ ಬೇರ್ ಮೈ ವಾಯ್ಸ್ ಹೆಂಗೆ ಗೊತ್ತುಜಿ ನಾನಲ್ಲ ಹೆಂಗೆ ಅವೇ ಕನ್ಫ್ಯೂಷನ್ ನಿಕಲಿಗೆ ಎಂಚಕ್ಕೆ ಏನೊಂದು ನಂದು ಒಂಚೂರು ನರಕಕ್ಕೆ ನೋಡ ಆ್ಯಸ್ ಆಲ್ವೇಸ್ ಓಕೆ ಲಾಟ್ಸ್ ಆಫ್ ಲವ್ ಬಾಯ್